ಹಾಯ್, ಗುಡ್ ಈವ್ನಿಂಗ್ ಮಾತೆರೆಗ್ಲ. ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಜೆರ್ಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಲೈಕ್ ಮಲ್ಪುಲೆ ಬೊಕ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. ಇನಿ ಯಾನ್ ಬಯ್ಯಡ್ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ದಾಯೆಗ್ ಪಂಡ ಕಾಂಡೆಡ್ದ್ ಬಯ್ಯ ಮುಟ್ಟ ಪುರ್ಸೊತ್ತು ಇಪ್ಪುಜಿ ಎಂಕ್. ಇತ್ತೆ ಬಯ್ಯಡ್ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ವಿಡಿಯೋಲ ಡೈಲಿ ಪಾಡ್ರೆ ಆವೊಂದಿಜ್ಜಿ, ಅಂಚಾದ್ ಬಯ್ಯಡ್ ಇತ್ತೆ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಇನಿ ಯಾನ್ ಮೇಡ ಒಂತೆ ತರಕಾರಿ ಪೂರ ಕನ್ಡ್ರೆ ಬಂತೆ, ಇತ್ತೆ ಏನ ತರಕಾರಿ ಕನ್ಪೆರೆ ತೂವೊಡು. ಮುಟ ಬೈದಿಜೆರ್, ಕತ್ತಲೆ ಆವೊಂದು ಬತ್ತುಂಡು. ತರಕಾರಿ ಪೂರ ಪಸೊಂದು ಬರ್ಪೆ ಬನ್ನಗನೆ ಪಂತೆರ್. ಏನ ತರಕಾರಿ ಕನ್ಪೆರ್ ಪಂದ್ ಯಾನ್ ಶೇರ್ ಮಲ್ಪುವೆ. ಬೊಕ್ಕ ಎನ್ನ ರೆಸಿಪಿ ಪೂರ ಡೈಲಿ ತೂವೊಂದಿಪ್ಪುಲೆ. ಮೇರ್ ಇತ್ತೆ ಬತ್ತೆರಾತೆ. ಆರ್ ತರಕಾರಿ ಬನ್ನಗ ಪಸೊಂದು ಬರ್ಪೆರ್. ಆರ್ ಎಂಕ್ ದಾಲ ತರಕಾರಿ ಕನ್ಡ್ರೆ ಪೋಡು ಪಂದಿಜ್ಜಿ, ಅಂಚ ತರಕಾರಿ ಪಸೊಂದು ಬೈದೆರ್. ಏನ ಪೂರ ತರಕಾರಿ ಉಂಡು ಕೇನ್ಗ ಇತ್ತೆ. ಏನು ತರಕಾರಿ? ಓ ಬದನೆ ಕಂತೀನಿ. ಹಾಂ, ಎಂಕಿಷ್ಟ ಇರೆಗ್ ಇಷ್ಟ ಆಗ್ತದೆ. ನಾನೇನು ವಿಡಿಯೋ ಕಾಂಡೆ ಕಂಟಿನ್ಯೂ ಮಲ್ಪುವೆ. ಹಾಯ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಯಾನ್ ಇತ್ತೆ ಕಾಂಡೆ ಕುಡ ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಇತ್ತೆ ಚಾ ಮಲ್ಪರೆ ಪಿದಾಡ್ದಿನಿ. ಚಾಕ್ ತಿಂಡ ಚಪಾತಿ ಮಲ್ಪರೆ ಉಂಡು. ಬೊಕ್ಕ ಎನ್ನೊಂಜಿ ಎಗ್ ಗ್ರೇವಿ ಲ ಮಲ್ತೊಂದುಲ್ಲೆ, ಗ್ರೀನ್ ಮಸಾಲ. ಎಂಚ ಮಲ್ಪುನು ಪಂದ್ ಯಾನ್ ನಿಗಲೆ ತೋಜಾವೆ ಬೊಲೆ. ಇತ್ತೆ ಯಾನ್ ಚಪಾತಿಗ್ ಹಿಟ್ಟು ಪೂರ ರೆಡಿ ಮಲ್ಪುವೆ. ಫಸ್ಟ್ ಇತ್ತೆ ಹಿಟ್ಟು ಕಲತ್ ಗೆತೊನುವೆ. ಹಿಟ್ಟು ರೆಡಿ ಆತುಂಡು. ಇತ್ತೆ ಚಪಾತಿ ಮಲ್ಪುವೆ ಯಾನ್. ಉಂದೆನ್ ಅಂಚನೆ ಒಂಜಿ ಸೈಡ್ ಕಾಯರೆ ಪಾಡ್ವೆ. ಇಂಚಿಡೆನ್ ಎಗ್ ಬಾಯ್ಲ್ಡ್ ಮಲ್ತುಲ ದೀತೆನ್ ಗ್ರೀನ್ ಮಸಾಲ ಮಲ್ಪರೆ. ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ. ಎನ್ನ ಕಣನೆ ನೀರುಳ್ಳಿ ಪೂರ ಕಟ್ ಮಲ್ತೊಂದುಲ್ಲೆರ್, ಹೆಲ್ಪ್ ಮಲ್ಪುವೆರ್ ಕಾಂಡ ಒಂತೆ ಬೇತೆ ಸ್ಪೆಷಲ್ ತಿಂಡ್ರೆನೆಲ್ಲ ಮಲ್ಪುಂಡ. ಅಂಚನೆ ಗ್ರೇವಿ ಮಲ್ಪರೆಗ್ ಐನ್ ಕಾಯಿ ಮುಂಚಿ, ಶುಂಠಿ, ಬೆಳ್ಳುಳ್ಳಿ, ಪುದೀನ, ನೀರುಳ್ಳಿ, ಐಡ್ ಬೊಕ ಕೊತ್ತಂಬರಿ ಸೊಪ್ಪು ಈತೆನ್ ಪೂರ ಮಿಕ್ಸಿ ಜಾರ್ ಪಾಡ್ದ್ ಪೇಸ್ಟ್ ಮಲ್ತ್ ಗೆತೊನೊಡು. ಅಂಚನೆ ಒಗ್ಗರಣೆಗ್ ನೀರುಳ್ಳಿ ಬೊಕ ಟೊಮೆಟೊಲ ಕಟ್ ಮಲ್ತ್ ದೀತೆ. ಗ್ಯಾಸ್ಡ್ ಬಾಜನ ದೀತೆ. ಇತ್ತೆ ಎಣ್ಣೆ ಪಾಡ್ವೆ ಸುರುಟು. ತಾರೆದ ಎಣ್ಣೆ ಪಾಡ್ನೆ ಯಾನ್. ಇತ್ತೆ ಎಣ್ಣೆ ಬೆಚ್ಚಾತಿನೇಕ್ ಜೀರಿಗೆ ಪಾಡ್ವೆ ಯಾನ್. ಬಾರಿ ಒಂಜಿ ರುಚಿ ಆಪುಂಡು ಚಪಾತಿಗ್. ನುಪ್ಪುಗ್ಲ ಎಡ್ಡೆ ಆಪುಂಡು ಖಾರ ಖಾರ ಆದ್. ಇತ್ತೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂಡೆ. ನೀರುಳ್ಳಿ ಒಂತೆ ಫ್ರೈ ಮಲ್ಪೊಡು. ನಿಕುಲು ಶುಂಠಿ ಬೆಳ್ಳುಳ್ಳಿ ಒಂಜಿ ವೇಳೆ ಕಡೆರೆಗ್ ಮಸಾಲೆ ಪಾಡ್ದಿಜಾರಂದಂಡ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊನೊಲಿ. ಇತ್ತೆ ಒಂತೆ ನೀರುಳ್ಳಿ ಪಾಡ್ದೆ ಬೊಕ್ಕ ಟೊಮೆಟೊ ಪಾಡೊಂದುಲ್ಲೆ ಯಾನ್. ಟೊಮೆಟೊ ಒಂಜಿ ರಡ್ಡ್ ಟೊಮೆಟೊ ಗೆತ್ತೊಂದೆ ಯಾನ್, ಮೀಡಿಯಂ ಸೈಜ್. ದಾಯೆ ಪಂಡ ಒಂತೆ ತಿಕ್ ಗ್ರೇವಿ ಮಲ್ತೊಂದುಲ್ಲೆ ಯಾನ್. ಗ್ರೇವಿಗ್ ಎಡ್ಡೆ ಆಪುಂಡು ಟೊಮೆಟೊ ಪುಳಿ ಪೂರ ಪಾಡ್ನ, ಬೇತೆ ಅಗತ್ಯ ಇಜ್ಜಿ ತೆತ್ತಿಗ್. ಅಂಚಾದ್ ಉಂದು ಪಾಡ್ಂಡ ಮಸ್ತ್ ಎಡ್ಡೆ ಆಪುಂಡು. ಅಂಚನೆ ಗರಂ ಮಸಾಲ, ಚಕ್ಕೆ, ಲವಂಗ, ಏಲಕ್ಕಿಲ ಪಾಡೇನೆ. ಬೊಕ್ಕ ಯಾನ್ ಗರಂ ಮಸಾಲ ಪೌಡರ್ಲ ಪಾಡುವೆ. ಆಂಡಲ ಉಂದೆತ ಒಂಜಿ ಕಮ್ಮೆನೆ ಎಡ್ಡೆ ಬರ್ಪುಂಡು, ಐಕ್ ಉಂದೆನ್ಲ ಪಾಡೊಂದುಲ್ಲೆ. ಗರಂ ಮಸಾಲ ಇಷ್ಟದಂತಂಗುಲು ಸ್ಕಿಪ್ ಮಲ್ಪೊಲಿ. ಅಂಚನೆ ರುಚಿಗ್ ಬೋಡಾಯಿನಾತ್ ಉಪ್ಪು ಪಾಡೊಂಡೆ. ಚೂರು ಮಂಜಲ್ದ ಪೊಡಿ. ಸರಿ ಮಿಕ್ಸ್ ಮಲ್ತೊನ್ಗ. ಉಪ್ಪು ಪಾಡ್ದೈ ಬೊಕ್ಕ ಬೇಗ ಬೇಯ್ಪುಂಡು, ಬೇಗ ಬಾಡುಂಡು. ಇತ್ತೆ ಒಂದೊಂತೆ ಬಾಡೊಂದು ಬೈದುಂಡು ಟೊಮೆಟೊ ಬೊಕ್ಕ ನೀರುಳ್ಳಿ. ಇತ್ತೆ ಕಡೆದೀತಿನ ಪೇಸ್ಟ್ ಪಾಡೊಂದುಲ್ಲೆ. ಉಂದು ಗ್ರೀನ್ ಗ್ರೀನ್ ಆದ್ ಏತ್ ಶೋಕ್ ತೋಜೊಂದುಲ್ಲೆ ಆತೆ ಎಡ್ಡೆ ಟೇಸ್ಟ್ಲ ಬರ್ಪುಂಡು. ಬೊಕ ಪುದೀನ ಧನಿಯಾದ ಟೇಸ್ಟ್ ಮಸ್ತ್ ಎಡ್ಡೆ ಬರ್ಪುಂಡು. ಫ್ರೆಶ್ ಪುದೀನಲ ಪಾಡೊಂದುಲ್ಲೆ ಯಾನ್ ಎನ್ನ ಗಿಡೊಟೆ ಆತಿನ. ಸರಿ ಮಿಕ್ಸ್ ಮಲ್ತೊನ್ವೆ. ಉಂದು ಜಾಸ್ತಿ ಆದ್ ನೀರು ಮಲ್ಪೊಡ್ಚಿ ಗ್ರೇವಿ ಎಡ್ಡೆ ಆಪುಜಿ ಇತ್ತೆ ದಪ್ಪ ದಪ್ಪನೆ ಇಪ್ಪೊಡು ಅಪಗನೆ ಎಡ್ಡೆ ರುಚಿಲ ಆಪುಂಡು ಬೊಕ್ಕ ಎಡ್ಡೆ ಆಪುಂಡು ಇಜ್ಜಿಂದಾಂಡ ಆತೊಂಜಿ ಎಡ್ಡೆ ಆಪುಜಿ ಉಂದು ಎನ್ ಸುರು ನಿಗಲೆ ಪನ್ಪೆ ಮಸ್ತ್ ನೀರು ನೀರು ರಸತ ಲೆಕ್ಕ ಮಲ್ಪೊಡ್ಚಿ ಸಾರು ಟೈಪುಡು ಅವು ಎಡ್ಡೆ ಆಪುಜಿ ತಿಕ್ಕಿಪ್ಪೊಡು ಇತ್ತೆ ಗರಂ ಮಸಾಲ ಪಾಡೊಂದುಲ್ಲೆ ಸ್ಪೈಸಿ ಇಪ್ಪುಂಡು ಉಂದು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಎನ್ನ ಎಗ್ ರೆಸಿಪಿ ಮಸ್ತ್ ಪಾಡ್ದೆ ಓಲ ನಿಕುಲು ತೂತುಜರಂದಾಂಡ ತೂಲೆ. ಇತ್ತೆ ಒಂದು ತುಲೆ ಗ್ರೇವಿ ಲಾಯ್ಕ್ ಕೊದ್ದಿಯೊಂದುಂಡು ಎಗ್ ಕಟ್ ಮಲ್ತುದು ದೀತೆ 4 ಪೀಸ್ ಮಲ್ತ್ ಕಟ್ ಮಲ್ದೆ ಒಂಜಿ ಎಗ್ನ್ ಅವೆನ್ ಪೂರ ಎಣ್ಣೆಕ್ ಪಾಡ್ವೆ. ಮಾತ್ರ ಎದಗಲ ನಿಕುಲು ಉಂದೆನ್ ತಿನ್ನಗ ಚಪ್ಪೆ ಇತ್ತಿನೆನ್ ತಿನ್ನೊಡ್ಚಿ ಐತ ಟೇಸ್ಟ್ ಆತ್ ಎಡ್ಡೆ ಇರ್ಪುಜಿ ಜಸ್ಟ್ ಇತ್ತೆ ಮಲ್ತಿನದ ತಿನ್ಪರ್ಡಲ ಬೊಕ ನೆಕ್ಸ್ಟ್ ಕುಡೊಂಜಿ ಸರ್ತಿ ಲಂಚ್ ತಿನ್ಪರ್ ವಣಸ್ ಮಲ್ಪನೆ ಪಂಡಲ ಅದಗ ಅವನೊಂಚೂರು ಬೆಚ್ಚ ಮಲ್ತ್ ತಿನ್ಲೆ ಐತ ಟೇಸ್ಟ್ ಒಂಜಿ ಬೇತೆನೆ ಇಪ್ಪುಂಡು ಬೆಚ್ಚ ಬೆಚ್ಚ ತಿನ್ಪಿನ. ಬೊಕ ಒಂದು ಗ್ರೇವಿ ಚಪ್ಪೆ ಮಂತ ಬೊಕ ತಿನ್ನೆ ಐತ ಟೇಸ್ಟ್ ಒಂಜಿ ಆತ್ ಎಡ್ಡೆ ಇಪ್ಪುಜಿ ಐಕಾದ್ ನಿಕುಲು ಎದಗ ತಿಂಡುಂಡು ಎದಗ ವಣಸ್ ದೊಟ್ಟುಗು ತಿಂಡುಂಡಲ ಅಂಚ ಟ್ರೈ ಮಲ್ಪುಲೆ. ಇತ್ತೆ ರೆಡಿ ಆತುಂಡು ಎನ್ನ ಗ್ರೀನ್ ಮಸಾಲ ಎಗ್ ಗ್ರೀನ್ ಮಸಾಲ ಉಂದು ಎನ್ನ ಚಪಾತಿ ದೊಟ್ಟು ಇತ್ತೆ ಸರ್ವ್ ಮಲ್ತೊಂದುಲ್ಲೆ. ನಿಕುಲು ಎಂಚ ಟ್ರೈ ಮಲ್ಪುಲೆ ನಿಕಲ್ನ ಎಂಚ ಬೊಕ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ಲ ಪನ್ಲೆ. ಎಂಕ್ ಮಸ್ತ್ ಎಡ್ಡೆ ಆತುಂಡು ಅಂಚದ ನಿಕಲೆಗ್ ಒಂದು ರೆಸಿಪಿ ಮಲ್ತ್ ತೋಜಾಯಿನಿ. ರೆಸಿಪಿ ನಿಕುಲು ತೂಯರತ್ತೆ ಉಂದು ರೆಸಿಪಿ ಇಷ್ಟ ಉಂದೆನ್ನುವೆ ಉಂದು ರೆಸಿಪಿ ಇಷ್ಟ ಒಂಜಿ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. ಈ ಸಬ್ಸ್ಕ್ರೈಬ್ ಮಲ್ಪಂತ ಉಂದುಲ್ಲೆರ್ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.